Ready? Oh, ready. Parwana. Lalaji. Illo kelu lepu kamera ini. Ini illo kelu. Jadi kita mata lu betul sudah cukup. Saja. Marapot. Mata lu. Do. Pacin itu lagi. Lagi. Olah ya. ಎಲ್ಲ ಕಲ ಇಲ್ಲ ಕೆಲ ಅಂತ ಅಂಚ ನಿಕಲ ಆರ್ಕೆಸ್ಟ್ರಾ ಮಾತಾಡಿ ಆರ್ಕೆಸ್ಟ್ರಾ ಕೊರ್ಲೋಡಾವ್ ಏತ್ ಕಾಸು ಖರ್ಚು ಅಲ್ಲ ವಲ್ಲ ಅಪ್ಪಗನೆ ಚೆಕ್ ಕೊರ್ದು ಅರ್ಧಾಡ ಕಾರ್ಯಕ್ರಮ ಏರು ಮಾತಾಡ್ಬೋದು ಮಾತಾಡಲಿಕ್ಕೆ ಕಾರ್ಯಕ್ರಮ ಟಾಪ್ ಔಟ್ ಬಂಡ 5 ಲಕ್ಷದ ಇಲ್ಲಿ ಕಟ್ಟಾಯ ಕಾರ್ಯಕ್ರಮ ಲಂಚನೆ ಬಿಡ್ತಾ ಒಟ್ಟಗ ಮಂತನ ಬಿಡ ಕಾರ್ಯಕ್ರಮ ಕೊರಡು ಇಲ್ಲ ಕೆಲ ಸರಿ ಸರಿ ಸಪೋರ್ಟ್ ಸೂಪರ್ ಭಾರಿ ಕೊರ್ಲು ತೋಜುನ್ ಬೇ ಭಾರಿ ಕೊರ್ಲು ತೋಜುಂಡು ಒಂಜಿ ಕಾಂಡೆ ಪೋಪ ನಡೀರಂಡ ಬರ್ಪ ಕಾಸಂದಲ್ಲ ಖರ್ಚು ಮಲ್ಪ ನೀರ್ದಲಕ್ಕ ಹೊಲ್ತು ಕಾಸಂದು ಕೇಳಿದಂಡ ಹಿರೇಗದಾಯಕ ಅಧಿಕ ಪ್ರಸಂಗ ಬಂದು ಎನ್ನನೇ ಬಾಯಿ ಮುಚ್ಚಾವ ಯಾದಮ್ಮೆ ಒಂದು ದಹದ ಅವಸ್ಥೆ ನಿನ್ನ ಈ ಕಾಸುಗೋಸ್ಕರ ದಹಕ್ಮೆ ಈದ್ ಮಾತ ಭಂಗ ಬರೋದಿಲ್ಲ ಒಂಜಿ ಬೆಗರ್ ಸೀಂತದ ಬೆನ್ನಿನ ಕಾಸನ್ನ ಒಂಜಿ ಲೆಕ್ಕ ಬೇತೆ ಬೆಗರ್ ಸೀಂಟದ ಬೆನ್ಪು ಬೆಗರ್ ಸೀಂಟದ ಬೆನ್ನಿನ ಕಾಸು ಹಾಪುಜಿ ಬೆಗರೇ ವೇಸ್ಟ್ ಆಪನಿ ಆಡೆ ಇನ್ನ ರಾಮಾಷ್ಟ್ರ ಮುಗಿಲೆ ಒಂಜಿ ಪಾತ್ರ ಬಂತಗೆನ್ನೆ ಮರ್ಯಾದೆಗೆ ಯಾನು ಕಟ್ಟ ಹೊಸ ಇಡು ಬತ್ತದು ಕುಲ್ಲು ಇಜ್ಜಿಂದಾಂಡ ಏತೋ ಅನಾಥಾಶ್ರಮ ವೃದ್ಧಾಶ್ರಮ ಆಕಾಶ ಮಧುಬುವನಿ ಆಕಾಶ ದಾದಮೆಂದು ಅಮ್ಮೆಮ್ಮೆ ಅದನ್ನ ಅಮ್ಮೆ ಎಂಕ ಅನಾಥಾಶ್ರಮದ ಸಾರ್ಥಕಾಂಡು ನಾನು ಈತ್ ಎಲ್ಲಿದ್ದು ಈತ್ ಮಲ್ಲ ಮತ್ತು ಪುಲೆಪಾಯ ಅಂತ ಸಾರ್ಥಕಾಂಡು ಮರಪಣ್ಣ ಕೇಂಡರೆ ಇನ್ನ ಮಗನ ಪಾತ್ರನು ಇತ್ತ ಆಯ್ದ ಕಾಸಾತನು 4 ಆತನು ಇತ್ತ ಎಂಕ ಅನಾಥಾಶ್ರಮಗೆ ತೂಲೆ ಮಾರಪ್ಪಣ್ಣ ಎನ್ನ ಕೈನಾರ ಸರಿ ಇಟ್ಟು ತೂಲಿಗೆ ಒಂಜಿ ಕಾಂಡ ಮಾರ್ಕೆಟ್ ಪೋಪ ನೀವು ಬೊಂಡ ಜಪ್ಪದ ಯಾರು ಪೋಪನ ಒಂಜಿ 5-10 ನಿಮಿಷ ಪೊರ್ತಾಡ್ದಂಡ ಬಾಕಿ ದಕ್ಕಲು ಬರ್ತದೆ ಲತ್ತು ಬೊಂಡ ಪೂರ ಅಜತ್ತದ ಕೊಡಬೇರಿ ಯಾರು ಬೇಗ ಪೋಪೆ ಯಾರು ಪುಲ್ಲ ಕಾಂಡ ಲಕ್ಕೋದು ದಾಯ ಬೇಗ ಪೋಪೆ ಮಾಡ್ತಿ ನಿಮಗೆ ಗೊತ್ತುಂಡ ಒಂಜಿ 4 ಬೇರೆ ಬಲ್ಪುಗ ಪಡೆದು ಮಾರಪ್ಪಣ್ಣ ತೂಲೆ ಬೊಂಡ ಕೆತ್ತದು ಎನ್ನ ಕೈ ಹೆಚ್ಚ ದಟ್ಟ ಕೆತ್ತದು ತೂಲೆ ಆ ದಟ್ಟ ದುಂಬುಗು ಕುಂತದು ಯಾರು ಬೊಂಡ ಕೆತ್ತದು ಬೇರೆ ಬಲ್ತದೆ ಒರಿಪಾಯ್ದು 4 ನಿಮ್ಮೆನ್ ಸಾಕ್ಯತ್ತ ಎಂಕೇನಿ ಇಬ್ಬೆ ಕೊರ್ಪುನ ಹುಡುಗರ ಅನಾಥಾಶ್ರಮ ಜೋಕುಡ ಕಾಸಾಯರ ಮಲ್ಲಿ ಮಾರಪ್ಪಣ್ಣ ಕಾಸಾಡುತ್ತಾಡ ಅಪ್ಪ ಅಮ್ಮಗಿದ್ವೆ ಗತಿಯ ಮಾರಪ್ಪಣ್ಣ ಇರ್ಪಣ್ಣ ನಂಬಾಯರು ಇವೆ ತುಡುಬಾಲ ನನ್ನ ಅಪ್ಪ ತೀರ್ಪಾಯಲು ಎನ್ನ ಬಿಡದಿ ತೀರ್ಪಾಯಲು ಮಾರಪ್ಪಣ್ಣ ಮಾತೆರ್ಲ ಪಂಡರಕ್ಕೆ ಸಂಬಂಧದಕ್ಕೂ ಕುಟುಂಬದಕ್ಕೂ ಮಾತೆರ್ಲ ಬತ್ತು ಪಂಡರು ದೇವಪ್ಪಾಯಿ ಕುಡಜಿ ಮತ್ಮೇಲ ಅಂದು ಅಣ್ಣ ಅಂತ ಆಯ್ತು ಗೊತ್ತದೆ ಅಕ್ಕ ಆತು ಒತ್ತೆ ಮಾಡ್ತಾನಲ್ಲ ಎಲ್ಲಿ ಮತ್ತೆ ಆತಜಿ ಇವೆಗೋಸ್ಕರ ಈ ಎನ್ನ ಮಕ್ಕಕ್ಕೋಸ್ಕರ ಮಾರಪ್ಪಣ್ಣ ಅವ್ನು ಬರ್ತೀನಲ್ಲಿ ಇವಾಗ ಅಪ್ಪನ ಸುಖ ಕೊರುವಲ್ ಪನ್ಪುನ ನಂಬಿಕೆ ಧೈರ್ಯ ಇಂಕೆ ಇತ್ತಜಿ ಅದಕ್ಕೋಸ್ಕರ ರತ್ನ ಮತ್ತವನ್ನೇ ಎನ್ನ ಸುಖನು ಮಾತ ತ್ಯಾಗ ಬಲ್ತದೆ ಇಮೇನ ಸಾಕ್ಯತ್ತ ಎಂಕೇನೆ ಅನಾಥಾಶ್ರಮ ಹುಡುಗರ ಕೊರಿಯಮ್ಮ ಆಕಾಶ ಹುಡುಗರ ಕೊರಿಯ ಸಮಾಧಾನ ಮಾರಪ್ಪಟ ಇನ್ನು ಮಗೆ ಆಕಾಶ ಎಂಚಾಡಲ ಕಾಸು ಮಲ್ತು ನಿಲ್ಲುವಂತೈತೆ ಐಕ್ಲಿನ ಸಮಾಧಾನ ಪಡಲೆ ಒಂದು ನರಮನ್ನಡ ಕಾಸು ಎಂಚಾಡ್ತಿ ಎಲ್ಲ ಕೇಳಿದೆ ಆಯ್ಡೆತ್ತಿನ ಕಾಸು ಎಂಚ ಲಗಾಡಿದೆ ಅವೇನು ಕಾಪನ ಕುಪ್ಪುನಿ ಆಕಾಶ ಇಲ್ಲೋ ಕೆಲ್ಗೆ
ನಿನ್ನ ಮಾಮಣ್ಣ ಲೆಪ್ಪುಂಬೆ ನಿನ್ನ ಬೊಡಿದಿನ ಲೆಪ್ಪುಂಬೆ ಡೇ ಬಾರಪ್ಪಣ್ಣ ಯಾರು ಇವ್ರ ಬುದ್ಧಿ ಪಾತ್ರ ಯಾರು ಎಂಕ್ಲೆನ ಫ್ಯಾಮಿಲಿ ಮ್ಯಾಟರ್ ತರಟಿ ಇರು ಬರೋರ್ಚಿ ಅರ್ಥ ಆಡತ್ತ ಗೊತ್ತುಲ್ಬೆ ನಿಕ್ಕು ಬೆಚ್ಚಾಪು ಗೊತ್ತುಲ ಕೋಡೆ ವೇಣು ಇಡೆ ಬತ್ತಿತ್ತೆ ಬತ್ತಿನೇ ದಾದ ಬಂಡೆ ಆಯೇ ನಿನ್ನ ಬೊಡಿದಿನಿ ಲೆತ ಓದ್ತೀನಿ ఆయన మరలితో పోతున్నా నీకే కొంచెం బుద్ధి పడండి ఆయన పక్కలతో పోతికే ఆయన కురించి పాతారండి ఆయన రెండు టైల్స్ ఫ్యాక్టరీ నిన్న పుతాడు బరెత్తేಗೆ ಎನ್ನ ಪುತಾಡು ನಿನ್ನ పుతాడు ಬರೆತ್ತೆ రెండు ಟೈಲ್ಸ್ ಫ್ಯಾಕ್ಟರಿ ಅದು ಮಾರಪ್ಪ ನೀನು ಗಾಯ ಬಂಡಿಜರೇಂಡ ఆయన ಬಂಡಿ ನೀ ಏಟ ಬರೋಚ್ಚಿ ಧ್ಯಾನೆ ಬಂದ್ಪೇನೆ ಅದು ಮಾರಪ್ಪನ ಅಪ್ಪಗ ನೀ ಆನೆ ತಪ್ಪು ಮಾಡ್ತೀನ ಅಪ್ಪ ಇರ್ಬೋದು ಚೈತನ್ಯ ತಗೊಳ್ಳಿ ಇರುವರ್ಲ ಇಲ್ಲೋ ಕೆಲವು ಬರಡು ಪಪ್ಪ ಎನ್ನ ತಪ್ಪಾಣು ಮಗೆತ್ತ ಮರಪಟ ಬೇಗ ಇತರ ಕೊಡಿಸಿನ ಮಿತ್ತು ನವಲ್ಲ ನೋಕೊಂಡು ಕಟ್ಟುದು ನೋಡ್ಕಿಚ್ಚಂದೆ ಅಲ್ಲಿ ನನ್ನ ಮೂಲ್ತಿದ್ದು ಪ್ರೀತಿ ಮಲ್ತಂದಿಲ್ಲ ಬರ್ತ ಮಾರಪ್ಪಣ್ಣ ಸಮಾಧಾನ ನಿಕ್ಲಾಗಿ ಒಂದು ಎಲ್ಲಿ ಮಟ್ಟ ಮಕ್ಕಿ ಬಂದ್ರಂಡು ಮಗ್ಗಿ ಕಲ್ಪ ಈ ನಾಡು ಮಾತ್ರ ಮಗ್ಗಿ ಬೋಡ ಬೋಡು ಎರಡು ಆರ್ಲಿಸ್ಟ್ ಹೆಚ್ಚಿನ ಮರಳು ಹತ್ತಿರಿ ಆ ಈಟೆಯಲ್ಲಿ ಜೋಕ್ಲೆ ಗೊತ್ತುಂಟು 2 ಆರ್ಲಿ 12 2,000 ಲೆಕ್ಕ ಆರು ತಿಂಗಳ ಬಾಡಿಗೆ 16,000 ರೂಪಾಯಿ ಇತ್ತಲೇ ಇತ್ತಲೇ ಇಲ್ಲ ಕಾಲು ರಟ್ಟು ತಿಂಗಳ ಗುಡಿಯಾರ ಅಲ್ಲಿ ಓ ಗುಡಿಯಾರ ಒಂದು ಪೈಸೆ ಹುಡುಕಿದೆ ಓ ಮಾಡಿದ್ದೇವಲ್ಲ ಯಾನ್ ಪೊಕ್ಕಡೆ ಇನ್ನು ಮಾಡ್ತೇವೆ ನಾಟಕ ಮಾಡ್ತೇವೆ ಚೂರು ಬುಲ್ಸ್ಲೇಕ ಅಂದ ಪಣ ದನಿ ದಾದಾ ಬಾಡಿಗೆ ಏನು ಬರತ್ತಾ ಆ ರೂಮ್ ಸೀರೆ ಗೊತ್ತುಂಟಾ ದಾದಾ ರಾತ್ರಿ 10 ಗಂಟೆ ಗೆಜ್ಜೆಲ್ ಸೌಂಡ್ ಕಾಜಿನ ಸೌಂಡ್ ಐದು ಕೂಲೆ ಉಂಟು ಗೊತ್ತು ನೇರೆಗೆ ಐದು ಕೂಲೆ ಉಂಟು ಐದು ಕೂಲೆ ಉಂಟು ಗೆಜ್ಜೆಲ್ ಶಬ್ದ ಕೇಳ ಅಂತ ಕೂಲೆ ಉಂಡ ಇತ್ತ ಗೊತ್ತು ಮಾಡ್ಕೊ ಇತ್ತ ಗೊತ್ತು ಮಾಡ್ಕೊ ಸೌಮ್ಯ ತಾನೆ ಸೌಮ್ಯ ಮಾರಿ ಬಾಗುಲಿ ಅವಳನ್ನ ಇಲ್ಲ ದುಳೈ ಕೂಲೆ ಉಂಟಿಗೆ ಈ ಇತ್ತೇನೆ ಬೋದು ಕೂಲೆ ಉಂಡಾಯ್ ಜಂತೂದು ಬರು ಕೂಲೆ ಉಂಡಾಯ್ ಜಂತೂದು ದೂದಲ್ಲ ಪೋ ಇಲ್ಲ ಏನದ ಆಕ್ಚುಲಿಟಿ ಏನದ ಬಾಡಿಗೆ ಕೊರ್ರ ಹಾಪುದು ಬೋಡಿಗಟ್ಟ ಯಾನ್ ಬಿಲ್ಕುಲ್ ನಂಬುಜಿ ಯಾನ್ ಎಕ್ಸ್ ಮಿಲಿಟರಿ ಯಾನ್ ಮತ್ತ ಕುಲಕ್ ಮಾತ ಬೋಡ್ನ ಕುಲ ಉಂಟು ಏಡ ಕುಲ ಉಂಟು ಕುಲಕ್ ಮಾತ ಬೋಡ್ನ ಕುಲಗೆ ತಾರದ ಕಟ್ಟಿರ್ತದೆ ಮೈನೀರು ಮೈ ತಂದುಳ್ಳೆ ಮಾರ ನಿಂಗಳ ಅರಬಾಯ್ಡ ಅರ್ಧ ಮೈನೀರು ಅಡೆಗೆ ಉಂಟು ನನಗೆ ದಾದ ಗೊಬ್ಬೆದಾದ ನಿಂಗಳ ಯಾನ್ ಶಿವಣ್ಣ ಶಿವಣ್ಣ ಯಾನ್ ನಿನ್ನ ಮಾತಾಡಿ ಕೇಳಿ ಈ ಕುಲೆ ನಂಬೋಣ
ಜನಗ ಪಾತ್ರ ಕುಲ್ಲೆ ಪ್ರೇತ ಮಾಸ್ತಿ ಪಿಸಚ್ಚಿ ಬರೋದಂದ್ರು ಮೂಢನಂಬಿಕೆ ಪೊಕ್ಕಡೆ ಒಕ್ಕಡೆ ನಾನಿಂದ ಬಿಡಲಾರೆ ತಂಗಾಳಿಯಲ್ಲಿ ತೇಲಿ ಬಂದ ಮೀನು ಸಾವಿರ ತೀರು ನಾವು ಕುಲೆ ಪುರ ಇಚ್ಚವು ಮಗಳ ಡಬ್ಬಲ್ಲಿ ಗಿರ್ಮ ಬಿಟ್ಕೊಂಡು ಕಿರ್ಪುಳಲ್ಲ ಮಗಳು ಕುಲೆ ಪುರ ನಮ್ಗೆ ಕುಲೆ ಇಚ್ಚಿ ಈ ರೋಗಗಳು ಕುಲ್ಲೇನೆ ಇಚ್ಚಿ ಒಕ್ಕಡೆ ಪುರ ಮೂಢನಂಬಿಕೆ ಅವು ಮೈದಲ ಕಟ್ಟು ಸ್ವಲ್ಪ ಮಿತ್ತಿತ್ತಿಲ್ಲ ಅವನ ಕರೆಕ್ಟ್ ಊರ್ದುನೆ ಆತೆ மட்டெலிடு மானாது ஜக்கெலிடு ஜெப்புடாய் தொட்டிலு மர பொர்ச்சியே மரபா ஓ மரபா ஓல்லைய இதாದ ಈ ಉದಯನ ಹೆಚ್ಚಿನ ಶಕ್ತಿ ಪುನ ಹೆಚ್ಚಿನ ನಮಸ್ತೆ ಈತ ಪೊರ್ತಾಳ ನಿಕ ಮಡ್ಡೆ ಹೋಗ್ಬಿಜಿ ನಿ ಕಟ ಯಾನ ಮಗಲೇ ತಂದು ಬರ್ತೆ ಮಗಳು ಮರಳಿ ಗೂಡಿಗೆ ತಂದು ಬರ್ತೆ ಅಲ್ಲ ಅಲಂಟಿದ ಉಂಟದೆ ನತೆ ಇದಾದ ಅವಳು ಮಲ ಅಲ್ಲ ಮರಳಿ ಗೂಡಿಗೆ ಹಾಸಿಗೆ ಏಸಿಗೆ ಪೂರ ಬಂದೆ ಕರೆಕ್ಟ್ ಆದಿ ನಮ್ಮ ಮರ್ಮೈ ಕರೆಕ್ಟ್ ಅದೇ ಬಾರಿ ಮತ್ತ ಇಲ್ಲಿ ಒಂದು ಕಾರ್ ಗೀರು ಮಾತ ನನ್ನ ಮಗಳಿಗೆ ದಾಳ ತೊಂದರೆ ಆಚೆ ಖುಷಿ ಆತ ಮಗಲ ಯಾನ್ ಏನ್ ಬದುಕ್ತೀನಿ ಯಾನ್ ಎಲ್ಲಿ ಒಪ್ಪನಾಗ ಮೂಕುಡು ಮಾತ ಆ ಸುರಲೆ ಪುರ ಅರಿಪ ಒಂದು ಮನೆಲ್ಲ ಕಲ್ತುಂಟು ಅಂದ ಬಾರಿ ಒಂಚೂರು ಕೋಪ ಭಯಂಕರ ಗಾಳ ಪಂಡ್ರೆ ಗೊತ್ತಿತ್ತು ಒಬ್ಬ ಎಕ್ಸಾಮ್ ಬರ್ತೀಯ ಅಂಚ ಕೊರೋನಾದ ಹತ್ರ ಎಕ್ಸಾಮ್ ಬರ್ತೀಯ ಆಪಣ ಈ ಸರ್ತಿ ಪರೀಕ್ಷೆ ಒಂದು ಇಲ್ಲೋಕೆ ಲಾಯಿ ಬೆಟ್ಟಿಗೆ ಒಂಜಿ ಮಲ್ಲ ಒಂಜಿ ಪಾರ್ಟಿ ಅವ್ವರ್ತಿಯ ಕುಡಿದ್ ಮತ್ತೆ ಎಂಕೆಂಚಿನಿಗೆ ನನ್ನ ಮತ್ಮೆ చెప్తాంటే నీవరండి మదిమే పార్టీ పండిన ఎన్న మగల్న ఎన్న మర్మయల్ల కొడొంది ఎన్న నెత ఎన్న అకులు మత బరొడ్చ మాతెల్ల బరొడు మన మన విఐపి అకులు మత బతడు అంచే ಒಂಜಿ ರಿಸೆಪ್ಷನ್ ಅಂಚೆ ಆನಿ ಒಂಜಿ ಸಸ್ಪೆನ್ಸ್ ವಿಷಯಲ ಬಂದ್ರೆ ನಿಜ చెప్తాంటే నేను నంబర్ లా పిచ్చా మంతిది రే బాబా చైత్రకన్న రిసెప్షన్ దాని ఇంకొంచెం ఎత్తే సీರೆ ఎత్తుకోరడవే తాల పోడిచ్చి 25000 ರೂಪಾಯಿದ ರೇಷ್ಮೆ ಸೀರೆ ಆನ್ ಮತ್ತೆ ನಾನು ಓಲಾಂಡ ಪ್ರಪೋಸಲ್ ಬತ್ತುಂದಾನ ಕೂಡ್ಲೆ ಬರ್ತೆ ಇಂಡೋಜಿ ಕೇಳುವೆ ಕೆಲ್ಲ ಬಾಬಾ ಲವ್ ಮಿ ನಿಜ್ಜತ್ತ ನಿಜ್ಜಿ ಬಾಬಾ ಅಪ್ಪ ಯಾನ್ ಇತ್ತು ಇನಾನನೆ ಮದ್ಮೆ ಅಪ್ಪ ಅಪ್ಪಮ್ಮನ ಪಾತ್ರ ದಂಟಿರು ಪೋನ ದಾದಾಪುನ್ ಪನ್ಯಾನ ಕನ್ನೆದುರೆ ತೂತೆ ವೆರಿ ಗುಡ್ ಅವೆಂತು ದೇಪಲ ಕಲ್ಪೊಡೆ ಏಪಲ ನೋಡಿ ತಿಳಿ ಇದು ನಮ್ಮ ಭಕ್ತ ಮಾರಿ ದಾದನ ಕನ್ನೆ ದಾದ ಮೆಕಲ ನಿನ್ನ ಅದೆಟ್ಟು ಬುಡಾಡಿ ಪುನ ಬಾಡಿ ಕೊರಂದನ ಪಡ್ಪೋಸು ಬಾಡಿಗೆಲ ಗೊತ್ತು ಇರ್ಪೋ ಪುಲ್ಲ ಇತ್ತಿ ಸರಿ ತದೆ ದಾದ ವಿಷಯ ಇದನ್ನ ದಾದಯ ಅವರು ಹೆಚ್ಚ ಬಂದ್ಪುಣೆ ದಾದ ಕೂಡ ಹೆಚ್ಚ ಅಪತ್ತಾರ ಮಾರಲಿ ಶಿವಣ್ಣ ಬಂದರೆ ಎಂಚಿನ ದಾದ ಇನ್ನೇನು ವಿಷಯ ಗೊತ್ತಿಲ್ಲ ಮಾರಬಣ್ಣ ಟಿವಿ9 ನ್ಯೂಸ್ ಟಿವಿ9 ನರೇಂದ್ರ ಬರ ಟಿವಿ9 ನ್ಯೂಸ್ ಇದಿಲ್ಲ ದಾದ ಹೆಚ್ಚಿನ ವಾರ ಹೆಚ್ಚಿನ ಟಿವಿ9 ನ್ಯೂಸ್ಗೆ ಸ್ವಾಗತ. ಹೆಡ್ಲೈನ್ಸ್. ನಗರದ ಪ್ರತಿಷ್ಠಿತ ಬ್ಯಾಂಕ್ ಒಂದರ ಎಟಿಎಂ ಕ್ಯಾಶ್ ಲೋಡಿಂಗ್ ಕೆಲಸಕ್ಕೆ ಇದ್ದಾತ ಎಟಿಎಂನ 1 ಕೋಟಿ ರೂಪಾಯಿ ಮೌಲ್ಯದ ಹಣವನ್ನು ಕಳವು ಮಾಡಿರುತ್ತಾನೆ.
ಎಟಿಎಂನ ಸಿಸಿ ಕ್ಯಾಮೆರಾದಿಂದ ಈ ಪ್ರಕರಣ ಬೆಳಕಿಗೆ ಬಂದಿದ್ದು ಆರೋಪಿಯ ಗುರುತು ಪತ್ತೆ ಹಚ್ಚುವಲ್ಲಿ ಯಶಸ್ವಿಯಾಗಿದೆ. ಆರೋಪಿಯ ಹೆಸರು ಆಕಾಶ್ ಎಂದು ವರದಿಯಾಗಿದೆ. ಈ ವಿಷಯ ತಿಳಿದ ಆಕಾಶ್ ಎಂಬ ಆರೋಪಿಯು ಇಂದು ಮುಂಜಾನೆ ನೇಣು ಮುಗಿದು ಆತ್ಮಹತ್ಯೆ ಮಾಡಿದ್ದಾನೆ. ಕ್ಯಾಮರಾಮನ್ ಬಶೀರ್ ಜೊತೆ ಅಶೋಕ್ ಕುಮಾರ್, TV9. ಪಾಂಡಲುಂಜಿದಿನ ಯಾನುಲ್ಲೆ ನಿಕ್ಕನ ಪುಟ್ಟಾಯಿಯ ಪೆಮ್ಮದು ಕೊಡ್ತರ ಭಾಷೆ ಪುಟ್ಟಾಯಿಯ ಪೆಮ್ಮದು ಕೊಡ್ತರ ಭಾಷೆ ಕೊಡ್ತರ ಭಾಷೆ ಕೊಡ್ತರ ಭಾಷೆ ಬುಡೆದಿ ಪೈದಲ ಮಾತ ಕೇಳಲು ಕೊರಂದೇ ಕುಳ್ಳೆಂದಣ ನಿನನೇ ಬುಡ್ಪಲೆ ಬುಡೆದಿ ಪೈದಲ ಮಾತ ಕೇಳಲು ಕೊರಂದೇ ಕುಳ್ಳೆಂದಣ ನಿನನೇ ಬುಡ್ಪಲೆ ಪಾಂಡಲುಂಚಿದಿನ ಯಾನುಲ್ಲೆ ನಿಕ್ಕನ ಪುಟ್ಟಾಯಿಯ ಪೆಮ್ಮಗು ಕೊಡ್ತರ ಭಾಷೆ ಪುಟ್ಟಾಯಿಯ ಪೆಮ್ಮಗು ಕೊಡ್ತರ ಭಾಷೆ लक बगा आकाश लक में निन्न पप्पले तगल लक में आकाश लक बगा याद सहित एन्न कातगु तूगुरुडैने ini aja ya nih, oh dewa, ayo, Chaitra, lakana paduvaga, ekala bodu, nikul priti walpira, nikul lakaw, nitta priti ke, aata thaka kitna, lakaw, bavera, buddhi kalpalita, itta buddhi kalpaliri. Chaitra, Mulipacci, enna lagi, Jayde, Mulipacci, ada istri apapun, Aiga itu nanti, mesti nanti, enna pandit ya, enna, Siwana, enna balik pandit, mesti nanti, papa, nitreci, ilu kata deh, karga tuh, enna pandit, balik, nitreci, Jayde papa. Ai itile bale puna kona yana ayne mana de lali yapan pa I jup lali ಶ್ರೀ ಚಕ್ರಧಾರಿಗೆ ಶಿರಬಾಗಿಲಾಲಿ ರಾಜೀವ ನೇತ್ರನಿಗೆ ರಮಣಿ ಸಮಾಧಾನ ದೇವಪ್ಪಣ್ಣ ದಾದ ಮಂತಮೆ ಆಕಾಶ
ದಾದ ಮಲ್ತಮ್ಮೆ ಆಕಾಶ ಪ್ರತಿಯೊಂದು ಸಮಸ್ಯೆಗಳ ಆತ್ಮಹತ್ಯೆ ಪರಿಹಾರ ದಾದ ಮಲ್ತ ಆಕಾಶ ಏಪಲ ಬಂಗಬತ್ತು ಬೆಲ್ಲೆ ಬಂಗಬತ್ತು ಬೆಂದಂಡ ಬೆಗರು ಅಡ್ಡ ಸಾಧಿ ಪತ್ತೆಂದಂಡ ಬಾಕಿದ ಕಣ್ಣನೀರು ಬಂಗಬತ್ತು ಬೆಲ್ಲೆ ಪ್ರತಿಯೊಂದು ಸಮಸ್ಯೆಗಳ ಆತ್ಮಹತ್ಯೆ ಪರಿಹಾರ ಇನಿ ಶಾಲೆ ಟೀಚರ್ ನಿರ್ಣಯಕ್ಕೆ ಹೋದು ಆತ್ಮಹತ್ಯೆ ಮಲ್ತೆ ಇನಿ ಲೌಟ್ ಸೋತು ಸುಂದಾಂಡ ಮರಕ್ಕೆ ಬಲ್ಲಬಾರ್ದು ಆತ್ಮಹತ್ಯೆ ಮಲ್ತೊಂಡೇರು ಇಲ್ಲ ಅಪ್ಪೆಮ್ಮೆ ಮಾರ್ಕ್ ಕಮ್ಮಿ ಬತ್ತನೆಕ್ ನೆರಿಯರ್ದಾಂಡ ಹೋದು ಬಲ್ಗೆ ತೊಂಡೇರು ಪಬ್ಜಿ ಗೇಮ್ ಬ್ಲೂ ವೇಲ್ ಗೇಮ್ ನೆಟ್ ಪೂರ ಆತ್ಮಹತ್ಯೆ ಮಲ್ತೊಂಡೆ ಜೋಕ್ಲೆ ಆತ್ಮಹತ್ಯೆ ಮಲ್ತ ನೋಡ್ಚಿ ಪ್ರತಿಯೊಂದು ಸಮಸ್ಯೆಗಳ ಆತ್ಮಹತ್ಯೆ ಪರಿಹಾರ ಹತ್ತು ಲವ್ ಮಾಡ್ತಾರೆ ಜೋಕ್ಲೆ ನಿಗಲು ಎಲ್ಲಿ ಒಪ್ಪನಾಗ ಜೋಗುಲು ಎಲ್ಲಿ ಒಪ್ಪನಾಗ ಅಪ್ಪೆ ಮಾಡಕ್ಕೇನು ಪಪ್ಪಾ ಹಿಂಗ ಅವು ಡ್ರೆಸ್ ತೋರ್ಲೆ ಪಪ್ಪ ಅವ್ ಗೊಬ್ಬನ ಶೋಕುಂಡು ಪಪ್ಪ ಹಿಂಗ ಅವು ಎತ್ತು ತೋರ್ಲೆ ಪಪ್ಪ ಇಂಚ ಬಾಯಿ ಬಿಡ್ತು ಕೇನ್ವಾರ ನಿಕ್ಕಲ್ ಅಪ್ಪೆ ಮನ ಕಡೆ ಎಲ್ಲಿ ಒಪ್ಪನಾಗ ಅವೇ ಬುದ್ಧಿ ಬಂದಾಗ ನಿಕ್ಕಲ್ನ ಕಾರ್ಡ್ ಅಂತನಾಗ ನಿಕ್ಕಲ್ನ ಲೈಫ್ ಪಾರ್ಟ್ನರ್ ಸೆಲೆಕ್ಟ್ ಮಾಡ್ನಾಗ ಒಂಜಿ ಪಾತ್ರ ನಿಕ್ಕಲ್ನ ಅಪ್ಪೆ ಮಾಡಕ್ಕೇನು ಜರು ಐತ ಅನಾಹುತ ನಿಂಚ ಆತ್ಮಹತ್ಯೆ ಮಲ್ಪೊಡ್ಚಿ ಜೋಕ್ಲೆ ನಿಕ್ಕಲು ಓರ ಆತ್ಮಹತ್ಯೆ ಮಲ್ಪುನಿ ಆಂಡ ನಿಕ್ಕಲ್ನ ಅಪ್ಪೆಮ್ಮೆ ನಿಕ್ಕಲ ನೆನಪುಡು ದಿನ ನಿತ್ಯ ಸೈಯೊಂದು ಪೇರು ಜೋಕ್ಲೆ ಲವ್ ಮನ್ಪುಲೆ ತಪ್ಪ ಲವ್ ಮನ್ಪುಲೆ ಅಂಡ ಸುರುಕು ನಮ್ಮನ್ ಪ್ರೀತಿ ಅಪ್ಪೆಮ್ಮ ಲವ್ ಮನ್ಪುಲೆ ಅವು ನಮ್ಮ ಅಕ್ಲೆ ಕೊರ್ಪುನ ಗೌರವ ಗೊತ್ತಾಯರೆ ಬಲ್ಲಿ ಪಂಡದು ಲವ್ ಮಲ್ತ ಮಾತೆರೆಗಳ ಗೊತ್ತಾದ ಪೋನಾಗ ನಿನ್ನ ಮುತ್ತೇಸಿನೇ ಈ ಕಡೆ ಉಂಟ ಐಕೆ ಬನ್ಪಿನಿ ಏರೆಗೂ ಗೊತ್ತಾಯ್ತು ಅಣ್ಣಲ್ಲ ದೇವರನ್ನ ಕಣ್ಣು ಕಟ್ಟಾಯಿರ ಸಾಧ್ಯನೇ ಏತ ಲವ್ ಮಲ್ತೊಂದಿತ್ತಿದೆ ಅನ್ನಿ ನಾನು ಇರುವ ವರ್ಷೋಡು ದುಂಬು ಕೊಂಡಟ ಮಲ್ತೊಂದಿತ್ತೆ ಬೋಡಿತ್ರಿ ನನ್ನ ಕಂತು ಕೊರೊಂದಿತ್ತೆ ಏತು ಶೋ ಕುಡಿ ಯಾರು ಲವ್ ಮಲ್ತೋಯ್ತೆ ಬೋಡಿತ್ತು ಲೆಕ್ಕ ಈ ಪಟ್ಟಿ ಲೆಕ್ಕ ಯಾನಕ್ಕೆ ಏನೊಂದಿತ್ತೆ ಖಾಲಿ 2 ವರ್ಷದ ಲವ್ ತ ಮರಳಿಡು ಎನ್ನ ತಿಗಲಿಗೆ ದೊಂಕುದು ಗುಡಿಯೇ ಅನಿ ಬಾಲೆ ಚೈತ್ರ ಎಲ್ಲಿ ಒಪ್ಪನಾಗ ನಿಂದ ನಾನು ಶಾಲೆ ಸೇರ್ಸನಾಗ ಅಯ್ಯೋ ಪಪ್ಪ ಏನು ಬಿಡ್ತು ಬೋಂಜಿ ಯಾನ ಬರ್ಪೆ ಪಟ್ಟದಿ ಅರಬೈ ಪಾಡ್ದು ಗುಪ್ತ ಟೀಚರ್ ಮಾಸ್ಟರ್ಗಳು ಪಂಡೇರು ಇರು ಪೋಲೆಣ್ಣ ಇರು ಉಂತ್ಯರ್ನ ಕೂಡ ಅರಬೈ ಜಾಸ್ತಿ ಅಪ್ಪನ ಪೋಲೆ ಆಂಡಲ ನಿನ್ನ ಮನಸ್ಸಿಗೆ ಬೇನೆಯರೆ ಬಲ್ಲಿ ಪಣ್ಣದು ಶಾಲೆದ ಜಗಲಿದ ಒಂಜಿ ಮೂಲೆಡು ದಿಂಗುತ್ತೆ ದಯೆ ನಿನ್ನ ನಾನು ಬಯ್ಯನಗ ಇಲ್ಲಡೆ ಒಟ್ಟಿಗೆ ಲೆಕ್ಕಂದು ಹೋಗ್ತಾನೆ ಎಲ್ಲಿ ಒಪ್ಪನಾಗ ನಿಕ್ಕು ಬೋಡದ ಕುದುರೆ ಆಯ್ತೆ ಆನೆ ಆಯ್ತೆ ಎನ್ನ ಪುಗೇರಿಡು ಕುಲ್ಲ ಒಂದು ಊರಿಡೀ ಬಲಿ ಬೈದೆ ಮಗ ಒಂಜೆಲ್ಲ ನೆನಪು ದೀಜತ ಬಾಲೆ ಮಾತ ಮರತು ಬುಡಿಯತ್ತ ಯಾನು ಏತು ಬಂಗ ಬೈದೆ ಯಾನೊಂದು ಈ ಸ್ಥಿತಿಗೆ ಬರೋಡು ನಾಂಡ ಯಾನೊಂದು ಏಳೇನು ಮಾ ಫ್ಯಾಕ್ಟ್ರಿನ ಯಾನ ಕಟ್ಟೋಡು ನಾಂಡ ವಾ ಮಾತ ಬಂಗ ಬೈದೆ ಎನ್ನ ನೆತ್ತೇರನ್ನು ಬೆಗರು ಬಂತದ್ದು ಯಾನು ಎಡೇನ ಬಂಗ ಬೈದೆ ಸುಲಭ ಇಜ್ಜಿ ಮಗ ಲಕ್ಷ್ಮಿ ಆತ ಸುಲಭಡು ಬರ್ಪುಜಲ ಪಂಚದ ಮಿತ್ತು ಪಂಚೆ ನಿಧಾನೋಡು ಬರ್ತಾನೆ ಮಾತೆರೆಗಳ ಗೊತ್ತು ಮಲ್ತದು ಬರ್ಪಲ್ಲ ಸಾಧು ಸಂತೇರ್ನ ಒಟ್ಟುಗೂ ಬರ್ಪಲ್ಲ ಕೊಜಪ್ಪುನು ತುಲಿಪುನಾಗ ಐತ ಉಳೈಡಿ ನೆಯ್ಯಂಚ ಬರ್ಪುಡು ಆ ರೀತಿಡಿ ಲಕ್ಷ್ಮಿ ಬರ್ಪಲದೆ ಒರೋನೆ ಮಲ್ಲಾಯರ ಪೋಯಿನ ನಂಡ ಆಪುನಿ ಒಂದು ಗತಿ ಮಗ ಮಲ್ಪುಲೆ ಲವ್ ಮಲ್ಪುಲೆ ಮಲ್ಪೊಡ್ಚಿನ ಪನೇರೆ ಆನೆಯರಿ ಅಂಡ ಸುರೂತು ಅಪ್ಪೆಮ್ಮನ್ ಲವ್ ಮಲ್ಪುಲೆ ಹಿಡಿದು ಬೊಕ್ಕ ಒಂಜಿ ಆನೆ ಒಂಜಿ ಪೊಣ್ಣನು ಒರಿಯನೊರಿ ಅರ್ಥ ಮಲ್ತೊಂದು ಆ ಆನಾಯನಾಗಿ ಒಂಜಿ ಹೊಸ ಬದುಕನ್ನು ಒಂಜಿ ಕಟ್ಟುನಂಚಿನ ಆ ಸಾಮರ್ಥ್ಯ ಉಂಡು ಒಂದು ಪೊಣ್ಣಾಯನ ತೆರೆಯೊಂದು ಆ ಕಟ್ಟದಿಂಚಿನ ಆ ಬದುಕಿನ ನಡಪವನ ಆ ಯೋಗ್ಯತೆ ಪೊಣ್ಣಾಗ ಉಂಡು ಪಂಡದು ಆನಾಯನ ತೆರೆಯೊಂದು ಲವ್ ಮಂತದ ಮದುವೆ ಅಲ್ಲೇ ಐಟಿ ಹಿರಿಯಕ್ಕಳು ಬಂತಿ ಸ್ವರ್ಗರು ನಿಶ್ಚಯ ಆದ ಪುಣಿಗೆ ಮದುವೆ ನಮ್ಮ ಮೂಲು ನೆಪ ಮಾತ್ರ
ಕೈಯಡು ನನ್ನ ಬುಲ್ತು ದಾದ ಪ್ರಯೋಜನ ಮಾತೆರ್ಲ ಭೂಮಿದ ಮಿತ್ತು ಪುಟ್ಟುನಿ ಸಯ್ಯರೆಗೆ ಬೋಡಾದಿ ಅಣ್ಣ ಸೈಪುನಿ ಕೂಡ ಬದುಕೇರೆ ಈ ಲೋಕನೇ ಒಂಜಿ ರಂಗಭೂಮಿ ಎಂಚ ನಮ್ಮ ರಂಗಭೂಮಿಡ್ ಒಂಜಿ ಪಾತ್ರಧಾರಿನ ಎದುರು ಆ ಲೈಟ್ ಪೂರ್ಣಗ ಪ್ರೇಕ್ಷಕರಿಗೆ ತೋಜುವೆರ ಅಂಚನೆ ಒಕ್ಕಲ ರಂಗಭೂಮಿಗೆ ಬರಿಯರಿಗೆ ಪಾತ್ರಧಾರಿಲು ರಂಗಭೂಮಿದ ಪಿರೌಡು ಕಾದೊಂದುಲೇರು ಅಕಲೆ ಪುರ್ತಾ ತುಜಿ ಅಕಲು ಬನ್ನಗ ಅಕಲೆಗೆ ಅಕಲ ಮಿತ್ತ ಪ್ರಕಾಶ ಪೂರ್ಣಗ ಲೈಟ್ದ ಮಾತೆರೆಗಳ ತೋಜುವೆರ ಅಂಚನೆ ನಮ್ಮ ಪುಟ್ಟುದಿನಿ ಸಯ್ಯರೆ ಸೈಪುನಿ ಕೂಡ ಬದುಕೇರೆ ಅಣ್ಣ ఆయన ಅಗೇರಿದ ಬೇಲೆ ಆಕಾಶನ ಅಂತ್ಯಕ್ರಿಯೆ ಆಯ್ನ ಹಿಡಿದು ಬೊಕ್ಕ ಈ ಎನ್ನೊಟ್ಟು ಬಿದರ್ದು ಬಲ ಹೋಯ್ತು ಚೈತ್ರ ಚೈತ್ರ ಆಟ ಕಟ್ಟಡ ಚೈತ್ರ ಆಟ ಅತ್ತು ಪಪ್ಪ ಯಾನ್ ಜೀವನದ ಕಲ್ಪನ ಪಾಠ ಪಪ್ಪ ಯಾನ್ ಓಡಿಗ್ಲ ಬರ್ತೀನಿ ಎಂದ ಮಾಮನಿ ಆಟ ಆಗ್ಬೇ ಪಪ್ಪ ಈಡೆ ನಿನ್ನ ಮಾಮನ ತೂಪೆ ಪಪ್ಪ ಬೇರೆ ನೆನಪಿಡು ಮೂಲೆ ಇದ್ದ ಪಪ್ಪ ಮೂಲೆ ಇದ್ದ ಎನ್ನ ಪ್ರಾಯದ ಪುಣ್ಯಗೈಡ ಯಾನ್ ನಟ್ಟುನಿ ದಯ ಮಸ್ತದ ಆ ಬೆಮ್ಮನ ದಂಕದ ಪೋಡ್ಚಿ ಎಂಕಾಯ್ನ ಪರಿಸ್ಥಿತಿ ತುಯ್ಯರತ ಸುರುಕು ಆ ಬೆಮ್ಮನ ಮೋಕೆ ಮಂತ್ಲೆ ಅಪ್ಪಗ ಇಡೀ ಜಗತ್ತು ಎಂಚಾಂದ ನಿಗ್ಲೆ ಗೊತ್ತಾಪಡು ಇದು ಅಂತ್ಯತ್ತು ಆರಂಭ ಜವಾನಿಯರೇ ಕಾಲೇಜ್ ಪೋಪುನ ವಿದ್ಯಾರ್ಥಿಲೆ ನಿಕ್ಲೆ ಗುಂಜಿ ಕೆಬಿ ಪಾತೆರ ಲೈಲಾ ಮಜ್ನು ಸಲೀಂ ಅನಾರ್ಕಲಿ ರೋಮಿಯೋ ಜೂಲಿಯಟ್ ಮೊಕುಲ್ ಮತ ಅಮರ ಪ್ರೇಮಿಲೆ ಮೊಕುಲ್ನ ಕತೆಕೆಯನ್ನು ಮರಲಾದು ಲವ್ ಸುರುವಾನ್ ವ್ಯಾಲೆಂಟೈನ್ಸ್ ಡೇ ಸುರುವಾನ್ ನಮಕ್ ಆ ಪಾಶ್ಚಾತ್ಯ ಸಂಸ್ಕೃತಿ ಬೊಡ್ಚಿ ಮಹಾತ್ಮ ಗಾಂಧೀಜಿ ರಾಮಕೃಷ್ಣ ಪರಮಹಂಸ ಸ್ವಾಮಿ ವಿವೇಕಾನಂದ ಅಬ್ದುಲ್ ಕಲಾಂ ನಂಚಿನಕ್ಲೇನ ಕತೆಕೆಂದು ಮರಲಾಲಿ ಅಕ್ಲೇನ ಡೇನ ಪ್ರತಿಯೊಂದು ತಿಕ್ಕಡ್ಲ ಮಲ್ಪಾಲೆ ನಿಕುಲ್ ಉದ್ದಾರಾಪಾರು ನಿಕಲ್ನ ಒಟ್ಟು ಗೀತಿನಕುಲ್ಲ ಉದ್ದಾರಾಪೇರ್ Now Bharat Circle, Mangalore. Where every action can have multiple reactions in an industry. Safety helmets, safety goggles, face shields, earmuffs, your safety our priority. Induscare Equipments. ನಿಮ್ಮ ದ್ವಿಚಕ್ರ ವಾಹನದ ಕನಸು ನನಸಾಗಿಸಿ ವೆಸ್ಟ್ ಕೋಸ್ಟ್ ಮೋಟರ್ಸ್ ಮಂಗಳೂರು ಜೊತೆ ಜಗತ್ ಪ್ರಸಿದ್ಧ ಹೀರೋ ಮೋಟೋಕಾರ್ಪ್ ನ ಪ್ರಧಾನ ಕಚೇರಿ ಮತ್ತು ಅಧಿಕೃತ ಡೀಲರ್ ಮಾರಾಟ ಸರ್ವಿಸ್ ಮತ್ತು ಬಿಡಿಭಾಗಗಳ ಮಾರಾಟದಲ್ಲಿ ವಿಶ್ವಾಸಾರ್ಹ ಸೇವೆ ಪ್ರಮುಖ ಕಂಪನಿಗಳ ಮೂಲಕ ಸ್ಥಳದಲ್ಲೇ ಕ್ಷಿಪ್ರ ಸಾಲ ಫೈನಾನ್ಸ್ ವ್ಯವಸ್ಥೆ ಆಕರ್ಷಕ ಬಡ್ಡಿ ದರ ಅತಿ ಕಡಿಮೆ ಡೌನ್ ಪೇಮೆಂಟ್ ಸೌಲಭ್ಯ ಪ್ರತಿ ಹೀರೋ ವೆಹಿಕಲ್ ಖರೀದಿಗೆ ಪಡೆಯಿರಿ ಉಚಿತ ಉಡುಗೊರೆ ನಿಮ್ಮ ವಾಹನದ ದುರಸ್ತಿ ಸೌಲಭ್ಯಕ್ಕೆ ಪ್ರಮುಖ ಇನ್ಶೂರೆನ್ಸ್ ಸಂಸ್ಥೆಗಳೊಂದಿಗೆ ಸಂಯೋಜನೆ ಬನ್ನಿ ಆಕರ್ಷಕ ಕೊಡುಗೆಗಳೊಂದಿಗೆ ನಿಮ್ಮ ಫೇವರೇಟ್ ಹೀರೋ ಟೂ ವೀಲರ್ ಅನ್ನು ಮನೆಗೊಯ್ಯಿರಿ ಭೇಟಿ ನೀಡಿ ವೆಸ್ಟ್ ಕೋಸ್ಟ್ ಮೋಟರ್ಸ್ ಮಂಗಳೂರು ಸುರತ್ಕಲ್ ಮುಡಿಪು ಕೈಕಂಬ ವಿಟ್ಲ ಸಂಪರ್ಕಿಸಿ 7353585111